Ja, alright guys, enjoy ಮತ್ತೆ ನಾನು ಬರ್ತಿದ್ದೆ ಬೇರೆ ಸೌಂಡ್ ಬತ್ತು ಸರ್ ಏನಿತ ವಿಷಯದ ಪಂಡ ಒಂದು ಇನ್ನಿತ್ತ ವಿಡಿಯೋ ಮರಂದ ನೀಶ್ ಒಂಜಿ ಕ್ರಿಸ್ಪಿ ಚಿಕನ್ ಮಲ್ತಿದ್ದೆ ಆಯ್ತಾ ಆನೇನ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಕಲ್ಪನತ ಅಸೈನ್ಮೆಂಟ್ಗೆ ಸೊ ಆಯ್ತು ವಿಡಿಯೋ ಗೊತ್ತಾಗ್ತಾ ಆಯ್ತಾ ಬ್ಲಾಗ್ ಎನ್ನ ಚಾನಲ್ ಏನೇ ಸಬ್ಸ್ಕ್ರೈಬ್ ಮಾಡ್ಬಿಟ್ಟು ಇಷ್ಟ ಲೈಕ್ ಮಾಡ್ಬಿಟ್ಟು ಎಲ್ಲ ಸಜೆಷನ್ ಇರ್ತಾನೆ ಕಮೆಂಟ್ ಮಾಡ್ಬಿಟ್ಟು ಇಂಟ್ರೋ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬಿಟ್ಟು असली असली ಓಕೆ ಆಲ್ರೈಟ್ ಎಂಕುಲ್ ನೀಶು ನಡೆ ಪೋಟ ಸುರುಕು ಚಾಪೆ ಪ್ರತೀಕ್ ನಡೆ ಪೋದಿತ್ತ ಪಂಡ ಆಯ್ನ ಜಸ್ಟಿ ಗಾರ್ಡ್ ಮೂಲೆತ್ತನ್ ಅಂಚ ಪೋನ ಕಲ್ಪ ಸಂತು ನಕುಲ್ ಮತ್ತ ಶೂಟ್ ಮಲ್ತೊಂದಿತ್ತೆ ಹೌದ್ಯಾ ಏನಮ್ಮೆ ನಾಯಿ ನಮೇ ಏ ಅಶೋಕ ಬಗ ಏ ಬರತ್ತಲ್ಲ ಏರಿಯಾ ಎಂಜಿನ ಅಶೋಕನ್ನ ಬದುಕಿನ ಕಡೆ ಕೆರಿಯಾರ ಎಂಜಿನ ಚಂದ ನಮಸ್ಕಾರ ಸೋನುನ ಡ್ಯಾನ್ಸ್ ಯಾರನ ಚೂರು ರೈತ ಬಗ್ಗೆ ರಡ್ಡ ಪಾತಾರಲ್ಲಿ ಡ್ಯಾನ್ಸ್ ನಮ್ಮ ತಮಿಳ್ ಏರಿಯಾ ಏರಿ ವಿಜಯ್ ಸೇತುಪತಿ ಹತ್ತು ಮಾರ ಡ್ಯಾನ್ಸರ್ ಅಲ್ಲ ಪ್ರಭುದೇವ್ ಫ್ಯಾನ್ ಗ್ಯಾರಂಟಿ ಏರ್ ನಾನು ಡ್ಯಾನ್ಸಿಗೆ ಇಂಜಿನ ಡ್ಯಾನ್ಸ್ ಸೀದಾ ಮಾರ ಪೊಲೀಸ್ ತಗಲ್ ಮಿನ್ ಮತ್ತೆ ಉಲಾಯ್ ಪಾಡು ಆಯ್ತು ಉದರ್ದೆ ಪೋಚಿ ಉಲಾಯ್ ಮಿನ್ ಪಾಡು ಓ ಮಿ ಫಾರ್ಮಲ್ ಕೋಜಾಲೆ ಅತ್ಯ ಬ್ಯಾಗ್ ಉಲೈ ಪಾಂಡ ಬ್ಯಾಗ್ ದಾಲೆಜಿ ಕೆತ್ತಿದಿತ್ತ ಇಲ್ಲ ಕೊಂಡು ಅವಲ್ಲ ದಾಲೇಜಿ ತುಲಾ ಇಲ್ಲ ಡಬ್ಬ ಬಂದು ತೂವರೆಜ್ಜಿ ಅಡ್ ಸೋನನ ತುಲ ಚೂರ್ ಬುಲೆದನ್ ಬರೀ ಇಂತದೆಯಾ ಆಯ್ ಸಂತುಂಡ ತಾಯಿ ಎನ್ನ ಚಡ್ಡಿ ಪಾತ್ರ ರೈಸ್ ಅವನವ ಅವ್ ಎನ್ನ ಚಡ್ಡಿ ಅವ ಆಯ್ ಪಾತ್ರ ಚಡ್ಡಿ ಅಲ್ಲ ಅಲ್ಲ ಅವ್ ಬರ್ರಿ ಹಂಗೆ ಗಿಫ್ಟ್ ಕೊಡ್ತೀನ ನಿಕ್ಲ ಓಸಿಡೆ ಬೈದಿನ ಅದ ಅವ್ ಬಂದ್ರಲ್ಲಿ ಮುರಳಿನ ವಾಚಿಲ ತುಂಬುದಾತ ಓಕೆ ಡೋರ್ ಎಂಕುಲ್ ಶೂಟ್ ದಲ್ತು ಬರ್ತದೆ ಸೀದಾ ಸಂತ ನಡೆ ಲೈಟ್ ಕಂಡ್ರೆ ಪೋದಿತ್ತ ಇಲ್ಲ ಬರ್ತದೆ ಹಿಂದೆ ನೋಡ್ಕೊಂಬೋದ ಇದಲ್ಲ ಗೊತ್ತಾದಾಗ ಬ್ರೋ ಬಾಯ್ ಅಲ್ದ ಸಂತು ಅಂತ ಲೈಟ್ ಕಾಂತಿ ಬೊಕ್ಕೆ ಸೀದಾ ನೀಸು ನಡೆ ಪೋಯ ಪೋನಾಗ ನೀಸು ಪಿದೈಡ್ ಎತ್ತಿ ಆ ಬಂಜಿ ನೂಕೊಂದು ಡೋಲ ದೇಶು ಡೋಲೆ ನಮ್ಮ ಗ್ಯಾಂಗ್ $100 ನಮ್ಮಲ್ಲಿ ಒಂಜಿ ಬೋಲು ಕೊಂಜಿ ಬೇ ಎಷ್ಟೊಂದು ಬೇ ಪೂಜಾ ಲೇ ಸೋಡಾ ಲೇಪ ಅದು ಅಲ್ಲ ಲೇಪ ಸ್ಕೋಡ ನೋಡಲ್ಲಿ ಓಡ ಇತ್ತದಲ್ಲ ಓಡ ಓ ಹೌದ್ಲೇ ಅಪ್ಪೋ ಲೇ ಡ್ಯೂಡ್ ಹಾಯ್ ಡ್ಯೂಡ್ ಸರಿ ರೀ ನಾಲ್ಕು ಮೂರು ಏನ ಶೆಫ್ ಬೈದೆ ಶೆಫಾ ಮೇರೆ ಓಲ್ ಎಣ್ಣೆ ಸರಿನಾ ಗುಡ್ಲಾಡು ಹೆಂಗ ನಸ್ಪಲ್ಲ ನಿಗಾಲ ಹೋಟೆಲ್ ಮೀನ್ ಮಲ್ಪ
ఏ రావులు మండే టొప్పి వాడుంది ಅಣ್ಣ ವೈರ್ ಬರ್ಲ ಅಣ್ಣ వాళ్ళు మండే టొప్పి వాడుంది నేరు ఇడియట్ ಬೊಕ್ಕ ದೇಶದ ದಿಂದೆಪ್ಪಡ ಹಂಗೆ ತಿಂಚ ಬಂದಿಗೆ ಹಾಕೊಡ ವಿಂಚ ಪಿಚ್ಚ ಆನ್ ಮಾಡ್ಕೊಳ್ಳಿ ఓకే డన్ ಓಕೆ ದೇಶ ಆಲ್ಮೋಸ್ಟ್ ನಾಯಿ ಎಕ್ಸ್ಟೆನ್ಷನ್ ಯಾವ್ದು ಇಡೀಗಳಿಗೆ ಮೂಲ ಇಂಡಿಯಾ ಅತ್ತೆ ವೈರ್ ಉಂಟದ ಬೆಚ್ಚ ಮೂಲ ಸಿಕ್ಕೋದು ಅದು ಜೋಕರ್ ಫೆಲಿಕ್ಸ್ ಈತ ಮುಟ್ಟ ಬರುತ್ತೆ ಯಾವ ಬೇಕಾಗುತ್ತೆ ರಾಮ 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 ಒಕ್ಕ ಟೈಮ್ ತಗೋ ಮ್ಯಾರಿನೇಟ್ ಮಾಡ್ತಾ ದಿಯಾ ಬೇಗ ಬೇಗ ತಗೋ ಅವತ್ತು ದೊಡ್ಡ ಗೆಲ್ಪೋಡ ಮುಂದೆ ಗೊತ್ತಿಲ್ಲ ಗೊತ್ತಾಗಲ್ಲ ಆಕ್ಚುಲಿ ರೆಡಿಮೇಡ್ ಮಸಾಲ ಮಾಡಿ ಅದೇ ಕಂಡು ಬ್ರೋ ಬ್ರೆಡ್ ಉಂಟದಾ ಆಯ್ತಾ ಪೊಡಿ You're never gonna make it, you're not good enough. There's a million other people with the same stuff. You really think you're different? Man, you must be kidding. Think you're gonna hit it, but you just don't get it. It's impossible, it's not probable, you're irresponsible. Too many obstacles, you gotta stop it, yo. You gotta take it slow, you can't be a pro, don't waste your time no more. Who the fuck are you to tell me what to do? I don't give a damn if you say you disapprove. I'm gonna make my move, I'm gonna make it soon. And I'll do it cause it's what I wanna fucking do. ನೀಶಿನ ಕೋರಿ ಅವನು ಹೋಯ್ತೊಂದು ಮಸಾಲ ಅಜ್ಜ ಕೆಂಪು ಮಂಜಿ ಬಾಕಿ ಅರ್ಧ ಗಂಟೆ Waiting. ಕೊರತೆ ಬಂತೆ 14 ಪೀಸ್ ಭುಜ ಜನಕ್ಕೆ ಬಂತೆ ಅಂತೆ ನನ್ನ ದಾದಾಪು ಗೊತ್ತಿದ್ದು ಎಗ್ಲೆಗೆ ಅಂತ ದಿವಸ ಬಡಾಪುಡ ಅವೇನೆ ತಿನ್ಕರ ಅಂದೆ ಬಡಾಪುಡೆ ಚಕ್ನ ಉಂಟದಲ್ಲ ಚಕ್ರಾಡಿ ಹೋಗ್ಬಿಡಲ್ಲ ಅಂತೆ ಉಂಡೆ ನಾಳೆ ಬಡಾಪು ಸತ್ಯ ದಿವಸ ಬಾಲೆಗೆ ತಿನ್ನು ಚಿಮ್ಸಬೇಕು ದೇಶ ಆವಲಿ ಮಾರ ಒಂಜಿ ಬರ್ರೆ ನಾಲ್ಕು ಬೈದ 3 ಗಂಟೆ ಆಚಾರ ಅಂದೆ ಒಂಜಿ ಬಂಜಿಗೆ ದಾಳ ಪಾವನ ಜೇತಿ ಏನಪ್ಪ ಒಂಜಿ ಚಪ್ಪೆ ಚಾಲ ಕೂರ್ತದೆ ಆರತ್ತೆ ಕೀ ಕೊರಡ್ಬೆ ನಾಯೆ ಏನಪ್ಪ ಜೋ ಕರಿಪೋ ಹೀರಾನೆ ಸರಿ ನನ್ನ ಆಯನ ಮಸಾಲ ಒಯ್ತಿ ಬಕ್ಕ ತಿಕ್ಕುವ ಬೇತಿದಾಗತ್ತ ಬಾಯ್ ಓ ಮೋನೆ ಮಂಜಲ್ ಕೇಳಿ ಒಂದು ಆಮ್ಲೆಟ್ ಅಂಗಡಿ ಮಾಡ್ಕತ ಪಾಡಲಿ ಎಂತ ಏನೋ ಪಾಡಲಿ. ಎಡ್ಡ ಕಲಾಪಿ ಅಲ್ಲ ಬೊಗ್ಗಣ್ಣ ದೂರ ಪಾಡು ಒಗ್ಗಣ್ಣ ಬೇರೆ ಮಾಡ್ಬೇಕು ಸೈಡ್ ಫ್ಯಾಷನ್ आता स्लो द प्रोसेस ಮಲ್ಲೇಜ್ ಬಂಟೆನ್ನಿ बंटी बस्ताल पो पाड़ पाड़ गाज बेक के फंड ಅದು ಪ್ಲೇಟಿಂಗ್ ಮಾಡ್ತಾರೆ ವಿಡಿಯೋ ಫೈನಲಿ ಆಡು ಬೈತಂಗೆ ನನ್ನ ತಿಂಡ್ರಂಜಿ ಬಾಕಿ ಅದನ್ನು ಮಾರ ಕಾಯ್ದು ಜಿಗೆ ನಾನು ಕೋರಿ ಮುರ್ಕದ ಊರಿಂದ ತೆತ್ತಿಡೋದು ಆತನ ಮಲ್ತೆ ಗೋಳಿ ಬಜೆ ಕ್ರಿಸ್ಪಿ ಗೋಳಿ ಬಜೆ ಅಂತಲ್ಲ ಕಾತನ್ ಕ್ರಮ್ಸ್ ಕ್ರಮ್ಸ್ ಹೆಂಗಲೆಗೆ ಗೊತ್ತೈತಿ ಮಾರ ಪದಾರ್ಥ ತೋಡಿದ್ದ ಟೇಸ್ಟ್ ಸೊ
टेस्ट तुला सुशिते पोळी जाणे मित्र म्हणजे पोळी ಆನ್ ಸ್ಕ್ರೀನ್ ಆತ ಎಕ್ಸ್ಪೀರಿಯನ್ಸ್ ಮಲ್ಲಜಿ ಸರ್ ತಿಂದ ಪಲ್ಲೆ ಸರ್ ಎಂಜಾತದೆ ನಬಿ ಎಂಜಾತಂದ ಚಪ್ಪೆ ಆತನಿಗೆ ಚಪ್ಪೆ ಆತನ ಬೇಜಾರು ಅನ್ಬೇಕು ಕ್ಯಾಮರಾ ಬಂದ್ ಮಲ್ಪೆ ನಾನು ತಿಂತೆ ಓಕೆ ಸೊ ಡೋಲ್ ಎಂಜಾತನ ಕಬಾಬ್ ಬ್ರೆಡ್ ಬೇರ್ತದೆ ಪೊಡಿ ಬೇರ್ತದೆ ಉಪ್ಪುದ ಕಸ ಉಪ್ಪದಾಗ ಪಂಪಿನತ್ಲಾಗ ತುಲೆ ಇತ್ತು ವಿಡಿಯೋಗೆ ಇದನ್ನ ಔಟ್ಪುಟ್ ಇತ್ತ ಫಾರ್ ತುಲೆ ಸೊ ಈಗಲ್ಲ ನೆಡ್ದು ಬಿಡಿಯರು ಸೂಪರ್ ಇತ್ತು ಲಾಯ್ಕ್ ಆಗ್ತದೆ ಬಾರ್ ಲಾಯ್ಕ್ ಆಗ್ತದೆ ನೀನಿತ ನಮ್ಮ ಕ್ಯೂ ಅಲ್ಲೇ ಮೇರೆ ಜೋಕರ್ ಬಂದ ನಾನು ಬಿಟ್ಟೆ ತಿಂಡ್ರೆ ವೇಜಿನ ಜೋಕರ್ ಮಾಮ್ಸ್ ఒక మూలంగి పెట్టండి పెద్ద ಓಕೆ ನೋಡಿ ಸೊ ಇನ್ನಿಂತ ವಿಡಿಯೋ ರೀತಿ ನಮ್ಮ ಚಾನಲ್ ಮೇಲೆ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬೋದು ಅದ್ರ ಸಜೆಷನ್ ಇತ್ತು ಕಮೆಂಟ್ ಮಾಡ್ಲಿ ಆ ಬಕ್ಕೊಂದು ವಿಷಯದ ಅಂತ ಬಲ ಫೆಲಿಕ್ಸ್ ಬಲೆ ಬರಡ ಬಲೆ ಸೊ ನೋಡಿ ಇದೇ ಪ್ರಸಾದ್ ಇಮ್ಮನ ಹೊಸ ಯೂಟ್ಯೂಬ್ ಚಾನಲ್ ಬಂದಿದೆ ನನ್ನ ವಿಡಿಯೋ ಪಾಡು ಆಯ್ತಾ ಲಿಂಕ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಪಾಡುವೆ ಇಲ್ಲ ಅವೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಸಪೋರ್ಟ್ ಮಾಡ್ತೀವಿ ಇನ್ನೊಂದು ಸೂಪರ್ ಅದ ವಿಡಿಯೋ ನಮಸ್ತೆ